ಟೋಲ್ಗೇಟ್ ತಲ್ಪ ಸಂಚಾರಿ ಪೊಲೀಸ್ ಸಹಾಯಕ ಸಬ್ ಇನ್ಸ್ಪೆಕ್ಟರ್ ಬಸ್ ಡ್ರೈವರ್ ಓರಿಯಾಗ ಅವಾಚ್ಯ ಶಬ್ದಡು ನಿರ್ದು ಉಳ್ಳಾಲ ಪೊಲೀಸ್ ತಕ್ಲೆ ಲೆಪ್ಟಾದು ವಶಕ್ಕೆ ದೆತ್ತೊಂಡರಿ ಪನ್ಪಿ ಕಾರಣಗ 42 ಬಸ್ ತಕ್ಲು ದಿಢೀರ್ ಬಸ್ ಉಂತಾದು ಪ್ರತಿಭಟನೆ ನಡಪಾಯಿನ ಘಟನೆ ಅವಿರ್ದು ಬೊಕ್ಕ ಪಾತ್ರಕತೆ ನಡಪಾದು ಇಂದು ಸರಿಯಾಯಿನ ಬಗಿಟ್ಟು ಶನಿವಾರ ಕಾಣೆ ವರದಿಯಾತಂಡು. ಉಷಾ ಬಸ್ತ ಡ್ರೈವರ್ ಮಿತ್ತ ತಲಪಾಡಿಡು ಬಸ್ ತಿರ್ಗಾದು ಟೋಲ್ಗೇಟ್ದಂಚಿ ಬನ್ನಗ ಸಂಚಾರಿ ಪೊಲೀಸ್ ಠಾಣಾ ಸಹಾಯಕ ಸಬ್ ಇನ್ಸ್ಪೆಕ್ಟರ್ ಬಸ್ನು ಉಂತಾದು ಅವಾಚ್ಯ ಶಬ್ದಡು ನಿರ್ದು 1,000 ರೂಪಾಯಿ ಫೈನ್ ಪಾಡೆರ ಪಂಡೇರು. ಇಂದೇನು ಡ್ರೈವರ್ ರಾಜು ಪ್ರಶ್ನಿಸಾನಗ ಉಳ್ಳಾಲ ಪೊಲೀಸರ ಲೆಪ್ಟಾದು ಡ್ರೈವರ್ ರಾಜುನು ವಶಕ್ಕೆ ದೆತೊಂದು ಉಳ್ಳಾಲ ಪೊಲೀಸ್ ಠಾಣೆಗೆ ಲೇತೊಂದು ಪೋಯರು. ಈ ತಾನಗ ಇಂದು ಸುದ್ದಿ ಪರಡಿಲಕನೆ 42-43 ನಂಬರದ ಮಾತಾ ಬಸ್ ಡ್ರೈವರ್ ನಕ್ಲು ಬಸ್ ಉಂತಾದು ದಿಢೀರ್ ಪ್ರತಿಭಟನೆ ನಡಪಾಯರು. ಇಂದಿರ್ದಾತ್ರ ಒಂತೆ ಪೊರ್ತು ಜನಕ್ಲೆಗ್ ಬಸ್ ಇಜ್ಜಾಂದೆ ತೊಂದರೆಲ ಆಂಡು. ಇನ್ನತೆ ಬಗೆಟ್ ಸ್ಥಳೀಯ ಬಸ್ ಡ್ರೈವರ್ ಕೌಶಿಕ್ ಶೆಟ್ಟಿ ಪೊಸಕುರಲ್ಗೆ ಪೊಲಬ್ ಕೊರಿಯರು. ದಾದ ವಿಷಯ ಪಂಡ ಬಸ್ ಮಿತ್ತಿರ್ದು ಬರೋಂದಿತ್ತು ಎಂಕಲ್ಲ ಒಂಜಿ ಡ್ರೈವರ್ ಉಷಾ ಬಸ್ತ ಡ್ರೈವರ್ ಬರೋಂದಿ ಇಪ್ಪನಾಗ ಪೊಲೀಸ್ ತಾರು ಬ್ಯಾಡ್ ವರ್ಡ್ ಆಡು ನೆರಿಯರೆ ಆಗಿ ಪಂಡ ಗಾಡಿ ಉಂತದು 1,000 ಫೈನ್ ಪಾಡೋಡು ಇಜಿನಿಂದ ಇತ್ತಂಡ ಗಾಡಿ ಟೇಷನ್ ಕೊಣೋದಿಲ್ಲ ಅಂಚ ಪೂರ ಬ್ಯಾಡ್ ವರ್ಡ್ಸ್ ನಿರ್ಣಯಕ್ಕೆ ಗಾಡಿ ಬರ್ತದೆ ಗಾಡಿ ಉಂತಾಯಿರಿ ಪೂರ ಡ್ರೈವರ್ನಾಗ್ಲ ಆಯ್ನ ಈತ ಹೊರ್ತಲ್ಲ ಅವಲಾಯ್ ಕೊಣೋದು ಬುಡ್ತುಜೇರಿ ಐಕೋಸ್ಕರ ಎಂಗ್ಲು ಈತ ಪೊರ್ತು ಬಸ್ಸುನು ಮೂಲ ಉಂತಾಯ ಪಬ್ಲಿಕ್ ತೊಂದರೆ ಕೊರೋಡು ಬತ್ತು ಉಂತಾಯಿನ ಹತ್ತು ಎಂಗ್ಲ ಡ್ರೈವರ್ನಾಗ್ಲೆಗ್ ಮಸ್ತ್ ಭದ್ರತೆ ಇಜ್ಜಿ ಪಂಡ ಪೂರ ನೆರ್ಪುಣಿಂದ ಆಂಡ್ ಈತೆ ಅಲ್ಪ ಒಂಜಿ ಪೊಲೀಸರು ಓಲು ಪೋಂಡಲ ಪೊಟ ತೆಪ್ಪುನಿ ಬಸ್ತನೆ ಕೇಸ್ ಪಾಡ್ನಿ ಬಸ್ತಕ್ಲೇನೆ ಉಂತಾವ್ನಿ ಬೇತ ಓವುಲ ಇಜ್ಜಿ ತಿರ್ತಲ ಉಂತಾಯಿರಜ್ಜಿ ಮಿತ್ತಲ ಉಂತಾಯಿರಜ್ಜಿ ಓಲ ಉಂತ ಅಂದಲೆ ಕಂಚಾಂಡು ಎಂಗ್ಲೆಗೆ ಮೂಲು ತಿಕ್ಕೊಂಡು 4 ನಿಮಿಷ ಒಂಜಿ ಒಣಸಿಗೆ 4 ನಿಮಿಷ ತಿಕ್ಕೊಂಡು ಆ 4 ನಿಮಿಷ ತಿಕ್ಕಿನೇಟ್ ಎಂಗ್ಲು ಒಣಸಿಗೆ ಒಂಜಿ ಅಲ್ಪದ ಮಿತ್ತಿಡ್ದು ತಿರ್ಗಾದು ಬನ್ನಾಗ 2 ನಿಮಿಷ ಪೋಪುಂಡು 2-3 ನಿಮಿಷ ತಿಕ್ಕೊಂಡು ಎಂಗ್ಲೆ ಮೂಲು ಒಣಸಿಗೆ ತಿಕ್ಕಿದಾಗ ಐಲ್ನ ಬುಡ್ಪುಜೇರು ಈ ಪೊಲೀಸ್ ಹಾಕ್ಲ ಉಪ್ಪದ್ರಾಡು ಲಾಠಿ ಬೇರು ಪೂರ ಕೆಲವು ಸಮಸ್ಯೆ ಉಂಟು ಎಂಗ್ಲೆಗೆ ಸಮಸ್ಯೆ ಬಂಡ ಪೂರ ಬುಡ್ದು ಎಂಗ್ಲೆಗೆ ಮೂಲ ಒಂಜಿ ಪಡಿಗೆ ಬೇರೆ ಸಮೇತ ಒಂಜಿ ಸರಿಗಟ್ಟದ ಒಂಜಿ ವ್ಯವಸ್ಥೆ ಇಜ್ಜಿ ಪೂರ ಬಿಡ್ತು ಬಂಡ ಒಂಜಿ ಡ್ರೈವರ್ನಾಗ್ಲೆ ಪಡಿಗೆ ಮೇಪೇರ್ಲೆ ವ್ಯವಸ್ಥೆ ಇಜ್ಜಿ ದಾಲೇಜಿ ಡ್ರೈವರ್ನಾಗ್ಲಿಂದ ಅದು ಪಬ್ಲಿಕ್ಕಿಗೆ ಇಜ್ಜಿ ಅಂಚ ಆತನು ಮುಲ್ಪ ಪೊಲೀಸ್ ಆಗ್ಲು ಪೂರೇರ್ಲ ಅಂಚದತ್ತು ಕೆಲವೇರು ಮಾತ್ರ ಅಂಚೆ ಇಪ್ಪುನಿ ಕೆಲವೇರು ಬ್ಯಾಡ್ ವರ್ಡ್ಸ್ ನೆರ್ಪೇರು ತದು ಬ್ಯಾಡ್ ವರ್ಡ್ಸ್ ನೆರ್ಪೇರು ಪೊಲೀಸ್ ಆಗ್ಲು ಪೂರೇರ್ಲ ಬ್ಯಾಡ್ ವರ್ಡ್ಸ್ ನೆರ್ಪೇರು ಅನ್ನೋದತ್ತು ಕೆಲವು ಪೊಲೀಸ್ ಆಗ್ಲು ಮಸ್ತ್ ಬ್ಯಾಡ್ ವರ್ಡ್ಸ್ ನೆರ್ಪೇರು ಉಂತಾಯಿನ ಉದ್ದೇಶನೇ ಅವು ಬ್ಯಾಡ್ ವರ್ಡ್ಸ್ ನೆರ್ಪೇರು ಬಂಡದ್ದು ಎಂಗ್ಲೆಗೆ ಒಂಜಿ ಭದ್ರತೆ ಇಜ್ಜಿ ಬಂಡದ್ದು ಬೊಕ್ಕ ಇತ್ತದ ಕುಡ್ಲದ ಬ್ಲಾಕ್ಲ ಗೊತ್ತುಂಡು ಎಂಗ್ಲೆ ಅವೇ ಟೈಮಿಗೆ ಎತ್ತಾವಡು ಅವೇ ನೆಕ್ಕಿಂದು ಅನ್ಪಡು ರೀಚ್ ಮಾಡ್ಕೊಡು ಬಂದ್ಬಿಡು ಎಂಗ್ಲೆಗ್ಲೆ ಎಂದು ಇಪ್ಪುಂಡು ಕೆಲವು ಇತ್ತೆ ಫೈನ್ ಅವು ಒಂದು ಬಂಡದು ಕೆಲವು ತೊಂದರೆಲ್ಲ ಎಂಗ್ಲ ತೊಂದರೆಗೆ ಏರ್ಲ ಸಪೋರ್ಟ್ ಮಂತೊಂದು ಇಜ್ಜೇರು ಅಂಚ ಆತನಿತ್ತೆ ಎಂಗ್ಲ ಪರಿಸ್ಥಿತಿ. ವಿಷಯ ಗಂಭೀರತೆ ಆಪುಂಡು ಪಂಡದು ಗೊತ್ತಾನಗ ಪೊಲೀಸ್ ತಕ್ಲು ಬಸ್ ಮಾಲಕೇರ್ನ ಸಂಘದ ಅಧ್ಯಕ್ಷರನ್ನು ಜಾಗೆಗೆ ಲೆಪ್ಟಾದು ರಾಜಿ ಪಾತ್ರಕತೆ ನಡಪಾದು ಘಟನೆಯನ್ನು ತಿಳಿ ಮಲ್ಪೆರೆ ದುಂಬಾಯರು. ಇನ್ನತ ಬಗೆಟ್ ಬಸ್ ಮಾಲಕೇರ್ನ ಸಂಘದ ಅಧ್ಯಕ್ಷರು ಜಯಶೀಲ ಅಡ್ಯಂತಾಯ ಪೊಲಬ್ ಕೊರಿಯರು. ಇನಿ ಕಾಂಡೆ ಸಾಧಾರಣ 1:30 ಗಂಟೆಗೆ ಹೆಂಗೆ ಗೊತ್ತಿತ್ತಿನ ಮಟ್ಟಡು ಒಂಜಿ ಫೋನ್ ಬರ್ತದೆ ಪನ್ಪೇರೆದು ಆದ ಬಂಡ 42 ರೂಟದ ಬಸ್ತ ಒಂಜಿ ನಿರ್ವಾಹಕರಿಗೆಲ್ಲ ಚಾಲಕರಿಗೆಲ್ಲ ಒಂಜಿ ಪೊಲೀಸ್ ಒಂಜಿ ಸಿಬ್ಬಂದಿನವರಿಗೆ ಮಾತುಕತೆ ನಡತದೆ ಅವಳು ಪೊಲೀಸ್ ASI 1,000 ರೂಪಾಯಿ ಫೈನ್ ಕಟ್ಟೋಡು ಇಜಿಂದ ಗಾಡಿನ ಪಾರೆ ಬಿಡುಪುಜಿಂದ ಪನ್ಪಿನ ಒಂಜಿ ಪಾತ್ರದ ಮಾಹಿತಿ ಬತ್ತಲು ಅವೇ ಪ್ರಕಾರ ಏನು ತಲಪಾಡಿಗೆ ಬತ್ತು ತೂನಾಗ ಆ ಕರ್ತವ್ಯ ಹಿಡಿತಿನ ನಿರ್ವಾಹಕರನ್ನತ್ತೆ ಚಾಲಕರೇನು ಉಳ್ಳಾಲ ಪೊಲೀಸ್ ಠಾಣೆದಾಗಲೇ ಲೆತೊಂಬೋದು ಠಾಣೆಗೆ ಲೆತೊಂಬೋತಿರಂದು ಪನ್ಪಿನ ವಿಷಯ ಗೊತ್ತಾಂಡು ಅವೇ ಪ್ರಕಾರ ಎಂಗ್ಲು ಮಾಲಕರು ಪೂರ ಉಳ್ಳಾಲ ಠಾಣೆಗೆ ಹೋದು ವಿಷಯ ಎನ್ಕ್ವೈರಿ ಮಲ್ಪನಾಗ ಅಲ್ಪ ಮಾಹಿತಿ ಬಂಡೇರು ದಾದ ಬಂಡ ಇನ್ಸ್ಪೆಕ್ಟ್ರ್ ಅವು ಪೊಲೀಸ್ ಕರ್ತವ್ಯ ಇತ್ತಿನ ಪೊಲೀಸ್ ಗಾಡಿನ ಉಂತಾನಾಗ ಈಕ್ಲ ಚಾಲಕೆ ಉಂತ ಒಂದೆ ರಾಂಗ್ ಸೈಡ್ ಪೋತೇರು ಅಂಚಾದ ಐತ ಮಾತುಕತೆ ಆತನ ಪನ್ಪಿನ ಒಂಜಿ ಮಾಹಿತಿನ ಕೊರಿಯರು ಐತ ಬಗ್ಗೆ ಚಾಲಕರೆಲ್ಲ ಬೊಕ್ಕ ಪೊಲೀಸ್ ಇನ್ಸ್ಪೆಕ್ಟರ್ನೊಟ್ಟಿಗೆ ಮಾತುಕತೆ ನಡತಂಡು ಐತ ಪ್ರಕಾರ ನನ್ನ ಮಿತಿ ಆ ಉಳ್ಳಾಲ ಠಾಣೆದ ವ್ಯಾಪ್ತಿಡೆ ಒವೇ ಪೊಲೀಸ್ಗಿಲ್ಲ ಅತನ ಬಸ್ತ ಚಾಲಕರಿಗೆ ನಿರ್ವಾಹಕರಿಗೆ ಒವೇ ಕರ್ತವ್ಯಗೆ ಅಡ್ಡ ಪಡ್ತೀನಿ ಅಂತಿನ ವಿಷಯ ಓಲ ಇಜ್ಜಾಂಡು ಒಂಜಿ ಟ್ರಾಫಿಕ್ ಒಂಜಿ ASI ಪನ್ಪಿನಾರು ಒಂಜಿ ಫೈನ್ ಕೇಂದ್ರ ಇಂಚಿನ ತೊಂದರೆ ಆತನ ಪನ್ಪಿನ ಮಾಹಿತಿ ದಿಕ್ಕಂಡು ಐದು ಬೊಕ್ಕ 6 ಬಂಡೇರು ಅವೇ ಮಾಹಿತಿ ಇತ್ತಂದ್ರೆ ನಮ್ಮ ಇನ್ನು ಮಾತುಕತೆ ಪರಿಹಾರ ಮಲ್ಪಗ ನೆಕ್ ನಿಗಲು
ಸ್ಟ್ರೈಕ್ ಮಲ್ಪನ ಸರಿ ಹತ್ತು ಐನು ಎಡ್ಡೆ ರೀತಿ ನಿಖಲು ಮಾತುಕತೆ ಮಲ್ತದ್ದು ಅವು ಎಂಚಿನೆತ್ತನೆಲ್ಲ ನಿಖಲು ಟ್ರಾಫಿಕ್ ಇನ್ಸ್ಪೆಕ್ಟರ್ನಕಲ್ದ ಪಾತಿರ್ದು ಐನು ಸರಿ ಮಲ್ತೊಲ್ನಿ ನಿಕ್ಕಲಿಕ್ಕೆ ಬಸ್ಸಿಗೆ ಸಾರ್ವಜನಿಕರಿಗೆ ತೊಂದರೆ ಮಲ್ಪನ ಸರಿ ಹತ್ತು ಬಂಡೇರು ಅಂಚೆ ಅವೇ ಪ್ರಕಾರ ಎಂಕಲು ಬಸ್ ಮಾಲೀಕರನಕಲ್ಲ ಒತ್ತೊಂದು ಈತ ಡ್ರೈವರ್ ಕಂಡಕ್ಟರ್ಗಳಿಗೆ ಬೋರ್ತಿನ ಮಾಹಿತಿನಿ ಕೊಡ್ದು ಒವೇ ಥರದ ಸ್ಟ್ರೈಕ್ ಮಲ್ಪರ ಬಲ್ಲಿ ನಾನು ಅಂಡ್ಲ ಹೆಚ್ಚು ಕಡಿಮೆ ಅಂಡ ಐತ ಬಗ್ಗೆ ಎಂಕಲು ನಮ್ಮ ಒಟ್ಟು ಸೇರಿದ ಮಾಹಿತಿಯಿಂದ ಐಕೆ ಎಂಚಿನ ತೊಂದರೆ ಆಪಣ ಐತ ಬಗ್ಗೆ ಡಿಸ್ಕಸ್ ಮಲ್ಪಗ ಬಂದ್ಬಿನ ಪಾತ್ರದೊಟ್ಟಿಗೆ ಇನ್ನು ಮಾತುಕತೆ ಅಂಡು ಒವೇ ರೀತಿದ ನನ್ನ ತೊಂದರೆ ಹೊಂದಿನ ರೀತಿಡು ಸ್ಟ್ರೈಕ್ ನಕಲು ಪಿರದೇ ಇದ್ದೀರಿ ಒಳ್ಳೆ ರೀತಿ ಎಡ್ಡೆ ರೀತಿಡು ಇನ್ನು ಅವು ಸಾರ್ವಜನಿಕ ಸೇವೆಗೆ ಬಸ್ ಪ್ರಾರಂಭ ಆಯ್ತು. ಒಟ್ಟಾರೆಯಾದ ಸಂಚಾರಿ ಠಾಣೆದ ಸಹಾಯಕ ಪೊಲೀಸ್ ಸಬ್ ಇನ್ಸ್ಪೆಕ್ಟರ್ ತೋಕೋಡು ಫ್ಲೈಓವರ್ಡ್ ಖಾಸಗಿ ಕಾರೊಂಜೆಟ್ ಇತ್ತಿನ ಕೊರಗಜ್ಜನ ಸ್ಟಿಕ್ಕರ್ದ ವಿಷಯಡ್ಲ ತಗಾದೆದಿದ್ದದು ಅಪಗಲ ಜನಕ್ಲು ಇಂಬೆರ್ನ ವಿರುದ್ಧ ಪ್ರತಿಭಟನೆ ನಡಪಾದಿತ್ತೇರು. ಬಸ್ ಚಾಲಕರ್ನ ಪಾತೆರಲ ಇಂಚೆನೆ ತಂಕ್ಲೆಗೆ ವಿನಾ ಕಾರಣ ಇಂಬೇರು ಕಿರುಕುಳ ಕೋರ್ಪೇರ್ ಪಂಡದ ಪಂಡೇರು. ನ್ಯಾಯಾಲಯ ಆದೇಶ ಪ್ರಕಾರ ತಿಕ್ಕಿನಲ್ಪ ವಾಹನ ಉಂತಾದ ಕೇಸ್ ಪಾಡರಲ ಬಲ್ಲಿ ಸಮರ್ಥ ಆಡಳಿತಗ ಕಾನೂನು ಸುವ್ಯವಸ್ಥೆಗೆ ಪುದರ್ಪಡೆಯಿನ ಕುಡ್ಲ ಪೊಲೀಸ್ ಕಮಿಷನರ್ ಇಂಚಿತ್ತಿ ಜನಕ್ಲಿಗೆ ಕಿರುಕುಳ ಕೊರ್ಪಿನ ಪೊಲೀಸರ್ನ ವಿರುದ್ಧ ಸೂಕ್ತ ಕ್ರಮ ದೆತನೊಡು ಪಂಡದು ಸಾರ್ವಜನಿಕರು ಒತ್ತಾಯಿಸಾದರು. ಇನಿತ ಒಂಜಿ ಆರು ಒಂಜಿ ಗೌರ್ಮೆಂಟ್ ಎಂಪ್ಲಾಯ್ ಆದಾರ ಅಂಚ ಪಂಡ್ರೆ ಬಲ್ಲಿತ್ತಿಂಡು ಅಂಚಿನ ವರ್ಡ್ಸ್ ಪಂಡ್ರೆ ಬಲ್ಲಿತ್ತಿಂಡು ಆನ ಅಂಚಿನ ವರ್ಡ್ಸ್ ಬಂತಿರಾರು ಡ್ರೈವರ್ಗೆ ಅಂಚಿನ ವರ್ಡ್ಸ್ ಬನ್ನ ಉದ್ದೇಶಕ್ಕೋಸ್ಕರ ಮಾತ್ರ ಗಾಡಿ ಉಂತಾಯಿನಿ ಎಂಕ್ಲಿ ಪಬ್ಲಿಕ್ಗೆ ತೊಂದರೆ ಮನ್ಪೋಡೊಂದು ಎಂಗ್ಲಿ ಉದ್ದೇಶನೇ ಇಜ್ಜಿ ಎಂಗ್ಲಿ ಈತ್ ಪ್ಯಾಸೆಂಜರ್ ಏತ್ ಬಂಗಾಡು ಏತ್ ಇಂದಿತ್ತನಲ್ಲ ಎಂಚ ರೀಚ್ ಮನ್ಪುವ ಅಗ್ಲೇನು ಒಂಜಿ ಎತ್ತವ ಸುರಕ್ಷತೆ ಒಂಜಿ ಎತ್ತವ ಮನ್ಪುಣ ಒಂಜಿ ಉದ್ದೇಶಕ್ಕೆ ಮಾತ್ರ ಆಗ್ಲಿ ಬುಕ್ಕ ಪೊಲೀಸ್ ಆಗ್ಲಿ ನೇರ್ಪುನ ಬತ್ತುನ ಎಂಗ್ಲಿ ಪ್ಯಾಸೆಂಜರ್ ಎದುರು ನೇರ್ಪುನ ಬತ್ತುನ ಎಂಕ್ಲೊಂಜಿ ಆಗ್ಲಿಗೆ ಒಂಜಿ ಕೀಲಾದ ತೂಪುನ ಎಂಕ್ಲೇನು ಇಲ್ಲದ ಕ್ಲೇ ನೇರ್ಪುನ ಪೂರ ಅಂಚಿನ ಪೂರ ಮನ್ಪೆರೆ ಬಲ್ಲಿ ನನ್ನ ಉದ್ದೇಶಕ್ಕೋಸ್ಕರ ಗಾಡಿ ಉಂತಾಯಿನಿ ಎಂಕ್ಲಿ